ಇನಿ ನಮ್ಮ ಕರು ಕುಂಡಡ್ ರಡ್ಡ್ ನಮೂನೆದ ಕಚ್ ಮಲ್ಪುಗ ಅವು ಎಂಚ ಮಲ್ಪುನು ದಾದ ಪಂದ್ ತೂಕ ಮಸ್ತ್ ಸುಲಭ ಅಂಚನೆ ಮಸ್ತ್ ಟೇಸ್ಟ್ ಆಪುಂಡು. ನಿಕುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದು ಜನ ಸಬ್ಸ್ಕ್ರೈಬ್ ಮಲ್ತು ಐತ ಬರೀಟ್ ಒಂಜಿ ಬೆಲ್ ಬಟನ್ ಉಂಡು ಅವಿನ ಆಲ್ ಪಂದ್ ಪ್ರೆಸ್ ಮಲ್ಪಲೆ ಅಂಚ ಮಲ್ತನ ನಿಕ್ಲೆ ನೋಟಿಫಿಕೇಷನ್ ಪಕ್ಕ ತಿಕ್ಕೊಂಡು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ಪೂರಕ್ಲೆಲ್ಲ ಸೊಲ್ಮೆಲು ಯಾನ್ ಚಂದಿಕಾ ಅನ್ನಪೂರ್ಣ ಕಿಚನ್ಗೆ ನಿಕ್ಲೆನ್ ಮಾತೆರಿಂದ ಮೋಕೆಡ್ ಎತ್ಕೊಂಡಿರ್ಲೆ. ಫಸ್ಟ್ ನಮ್ಮ ಕರುಕುಂಡ ಕೊಯ್ಯೊಂದು ಬರ್ಕ ನಮ್ಮ ತೋಟುಡೆ ಒಂಜಿ 4 ಕರುಕುಂಡ ಆದಿತ್ತಂಡು ಇದು ತುಲೆ ಮುಲ್ಪ ಒಂಜಿ ಮುಲ್ಪೊಂಡು ಒಂಜಿಯನ್ನು ಕೊಯ್ದಿತ್ತೆ ಆಲ್ರೆಡಿ ಬೊಕೊಂಜಿ ಹಾಳಾದು ಪೋಂಡು ನನೊಂಜಿ ಉಂಡು ಈ ಬೋರುಡೆ ತುಲೆ ನನ್ನ ಒಂದೇನು ಕೊಯ್ದು ದಿಯೋಲಿ ನಮ್ಮ ಕರುಕುಂಡ ನಿಂಚ ತುಲೆ ಫುಲ್ ಬೊಣ್ಯ ಪರತದುಂಡು ಒಂದೇ ನಮ್ಮ ಕೊಯ್ಪು ನೆಂಕ್ ವೀಡಿಯೋ ಮಲ್ಪರಾಯಿಜಿದೆ ಪಂಡ ಯಾನೇ ವೀಡಿಯೋ ಪತ್ತುನು ಮೊಬೈಲ್ ಪತ್ತುನು ಅಂಚ ಇತ್ತೆ ಕೊಯ್ದು ಪತ್ತತ್ತ ಅವಿನ ದೆಕ್ಕದ್ಲ ಕೊಣತ್ತೆ ಇತ್ತೆ ಒಂದೇನು ಕಟ್ ಮಲ್ಪುಗ ಒಂಜಿ ವೇಳೆ ನಿಗ್ಲು ಮಸ್ತ್ ದಿನ ದಿವೋಡುಂದಾಂಡ ಕರುಕುಂಡನ ದೆಕ್ಕದ್ ದಿವೋಡ್ಚಿ ಅವಿನ ಅಂಚನೆ ದಿಲೆ ಐತ ಮಿತ್ತು ಬೊಣ್ಯ ಪರತದಿನ ಇತ್ತಂಡ ಅವು ಏತ್ತಿನ ದಿಂದಲ ಹಾಳಾಪುಜಿ ಇತ್ತೆ ನಮ್ಮ ಕಚ್ ಮಲ್ಪನ ದೆಕ್ಕಂಡಾಂಡ್ ಕರುಕುಂಡನ ತುಲೆ ಇತ್ತೆ ಒಂದೇ ನಿಂಚ ಕಟ್ ಮಲ್ತದು ನೆತ್ತ ಮದ್ದೊಳಿತಿನ ಬೀಜನ್ ಪೂರ ದೆಪ್ಪುಡೈತ ಬಿತ್ತಲೆನ್ ಪೂರ ದೆತ್ತದು ನಮ್ಮ ಕ್ಲೀನ್ ಮಲ್ಪೊಡು ಅಂಚನೆ ಬೊಕ್ಕ ನೆತ್ತ ಪಿರವುದ ಚೋಲಿನ ದೆಪ್ಪೊಡು ತುಲೆ ಬಿತ್ತನೆ ನಮ್ಮ ಇಂಚ ಕೈಟ್ ದೆಪ್ಪೊಲಿ ಇಜಿನ ಮಧ್ಯ 3 ದೊಲ ದೆಪ್ಪೊಲಿ ಯಾನ್ ಮೇಲು ಚೂರು ಕಟ್ ಮಲ್ತೆತ್ತೆ ಬೊಕ್ಕ ನಮ್ಮ ನೆತ್ತ ಚೋಲಿನ ತುಲೆ ಇಂಚ ದೆಪ್ಪೊಡು ತೆಲ್ಪು ಕಟ್ ಮಲ್ಪೊಡು ಒಂದು ಚೋಲಿಲ ನಮ್ಮ ದಕ್ಕರೆಜ್ಜಿ ಚೋಲಿಡ್ಲ ಒಂಜಿ ಚಟ್ನಿ ಮಲ್ತದ ತೋಜ್ಪವ ಮುಲ್ಪನೆ ನಿಕುಲು ಖಂಡಿತ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ ತುಲೆ ಮಸ್ತ್ ಎಡ್ಡೆ ರೆಸಿಪಿ ಉಂದು ಒಂಜಿ ತರಕಾರಿಡ್ ರೆಡ್ ಕಚ್ಪು ಅಂಚನೆ ನಿಕ್ ಟೊಮೆಟೊ ನೀರುಳ್ಳಿ ದಾಲ ಬುಡ್ಚಿ ಮಸ್ತ್ ಸುಲಭ ದಿಢೀರಾದ ಆಪುಂಡು ತುಲೆ ಇತ್ತೆ ಒಂದು ಕ್ಲೀನ್ ಆದ್ ದೆತ್ತೆ ಇಂಚನೆ ಪೂರ ದೆತ್ತದ ಅವಿನ ಶೋಕು ಲುಂಬುಗ ಇತ್ತೆ ಒಂದೇನು ಲುಂಬುಗ ಅಂಚನೆ ಯಾನ್ ಐದ ಚೋಲಿಲ್ಲ ದೆತ್ತಿ ಒಂದೆ ತುಲೆ ಒಂದೆಲ್ಲ ನಮ್ಮ ಶೋಕು ಲುಂಬುದು ದಿವನ್ಗ ಒಂತೆ ದಪ್ಪ ಓಡು ದೆತ್ತನ ಐತೆ ಸುಕ್ಕಲ ಮಲ್ಪರೆ ಆಪುಡು ಯಾನ್ ಮುಲ್ ತೆಲ್ಪು ದೆತ್ತೆ ಅಂಚ ಈ ಚೋಲಿನ ಲುಂಬುದು ದಿವೊಂಡೆ ಇತ್ತೆ ತುಲೆ ಒಂದೇನು ಮೀಡಿಯಮ್ ಸೈಡ್ಸ್ ಡಮ ಕಟ್ ಮಲ್ತೊನೊಡು ಇಂಚ ಈತ್ ಮಲ್ಲ ಯಾವು ಪೂರವೆಲ್ಲ ಇಂಚ ಕಟ್ ಮಲ್ತದ ದಿವನ್ಗ ತುಲೆ ಈತ್ ಇಂಚ ಕಟ್ ಮಲ್ತಿಯೊಂಡೆ ಈತ್ ನಮ್ಮ ತುಲೆ ಗಾಂಧಾರಿ ಮುಂಚಿ ಪತ್ತೊಂದು ಬರ್ಕ ಮುಲ್ಪ ತುಲೆ ಗೆಂದ ಸಲದ ಗಿಡ ಒಂದು ಮಸ್ತ್ ಪರಿಮಳ ಬಿರಿಯಾನಿಗೆ ಪೂರ ಪಾಡ್ರೆ ಆಪುಂಡು ಮುಲ್ಪ ತುಲೆ ಗಾಂಧಾರಿ ಮುಂಚಿ ಅತ್ತನ ಜೀರಿಗೆ ಮುಂಚಿ ಪನ್ಪೆರ್ ಒಂದೇನು ಕೊಯ್ಯೊಂದುಲ್ಲೆ ನಿಕ್ಲು ಪಡಂಡ ಒಂದು ಇಜ್ಜಿನ ಕಾಯಿ ಮುಂಚಿಲ ಪಾಡುಲಿ ಯಾನು ಈ ಜೀರಿಗೆ ಮುಂಚಿ ಪಾಡ್ದೆ ಸಾರು ಮಲ್ತೊಂದುಲ್ಲೆ ತುಲೆ ನಮ್ಮ ಜೀರಿಗೆ ಮುಂಚಿ ಕೊಯ್ದು ಪತ್ತೊಂದುಲ್ಲೆನು ಈತ್ ಕೊಯ್ಯೆ ಜೀರಿಗೆ ಮುಂಚಿ ನಮ್ಮ ಇತ್ತೆ ಸಾರು ರೆಡಿ ಮಲ್ಪುಗಪೋದು ತುಲೆ ಫಸ್ಟ್ಗೇನು ಒಂಜಿ ಬಾಣಲೆಗ್ ಒಂತೆ ನೀರು ಪಾಡ್ದು ನಮ್ಮ ಕಟ್ ಮಲ್ತಿ ಒಂದನ ಕುಂಡನ ಪಾಡೋಡು ತುಲೆ ಒಂದೇನು ನೆಕ್ಕ ಟೊಮೆಟೊ ಪೂರ ದಾಲ ಪಾಡ್ರೆ ಇಜ್ಜಿ ನೆಕ್ಕಿತ್ತೆ ನೆಕ್ಸ್ಟು ಉಪ್ಪು ಪಾಡಿಯೆ ನಿಕ್ಲಾನುಸಾರ ಉಪ್ಪು ಪಾಡ್ಲೆ ಬೊಕ್ಕ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಒಂದೇನು ಶೋಕು ಮಿಕ್ಸ್ ಮಲ್ತದು ನಮ್ಮ ಗಾಂಧಾರಿ ಮುಂಚಿನ ದೆಕ್ಕದು ಅವೇನು ಕಟ್ ಮಲ್ತೊನ್ಗ ಒಂಜಿ 3-4 ಕಾಯಿ ಗಾಂಧಾರಿ ಮುಂಚಿ ಪಾಡೊಲಿ ನಿಗುಲು ಕಾಯಿ ಮುಂಚಿ ಅಂಡ ಒಂಜಿ ರಡ್ಡಿ ಆವು ಇತ್ತೆ ಒಂದಂತುಲಿ ಲುಂಬುದು ದಿಯೋನ್ಗ ಒಂಜಿ 4 ಗಾಂಧಾರಿ ಮುಂಚಿ ಕಟ್ ಮಲ್ತದು ಅವೇ ಬಾಣಲೆಗ್ ಪಾಡುವೆ ಬೊಕ್ಕ ನಮ್ಮೊಂದೇನು ಬೇಯರೆಗ್ ದೀಕ ಒಂದೇನು ಮಿಕ್ಸ್ ಮಲ್ತು ಒಂದು ಬೇಯ್ಯಡ್ ಆತ್ನೆಟ ನಮ್ಮ ನೆಕ್ ಮಸಾಲ ರೆಡಿ ಮಲ್ಪುಗ ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗ್ ಒಂಜಿ ಎಲ್ಯ ರಡ್ಡ್ ಪೀಸ್ ಶುಂಠಿಲ ಒಂಜಿ ಎಲೆನ್ಮ ಗಾಂಧಾರಿ ಮುಂಚಿ ಒಂಜಿ ಅರ್ಧ ಚಮಚ ಜೀರಿಗೆ ಬೊಕ ಒಂಜಿ ಕಪ್ಪು ದಾತ್ ತಾರಾಯಿ ಬೊಕ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದು ಪತರೊಡು ಕಾಯಿ ಮುಂಚೆ ಅಂಡ ನಿಕ್ಲೆ ಏತ್ ಖಾರ ಬೋಡ ಆತ್ ಹದೊಟ್ಟು ಪಾಡ್ಲೆ ತುಲೆ ಇತ್ತೆ ಸಣ್ಣ ಕಡೆದು ಕೊಣಪ್ಪೆ ಇತ್ತೆ ಒಂದು ತುಲೆ ಕಡೆದು ಪತರ್ತೆ ತೂನಗ ಚಟ್ನಿದ ಲಕ್ಕ ತೋಜುಂಡು ಒಂದೇ ಮಸಾಲ ನೆಕ್ ಮಸ್ತ್ ಶೋಕ್ ಆಪುಂಡು
ಖಂಡಿತ ಅವರ ಟ್ರೈ ಮಲ್ಪಲೆ ಇಂಚ ಸಾರು ಮಲ್ತದು ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು. ಬಾರಿದಲ ಇಜ್ಜಿ ಐಟಮ್ ನೆಕ್ ಪಾಡ್ಯರೆ ಸುಲಭ ಮಸ್ತ್ ಕಮ್ಮಿ ಇಂಗ್ರೀಡಿಯೆಂಟ್ಸ್ ಅಂಚನೆ ಬೇಗ ಆಪುಂಡು. ಇತ್ತೆ ತುಲೆ ಒಂದು ಬೇಯೋಡು ಇತ್ತೆ ಒಂದು ಆಲ್ಮೋಸ್ಟ್ ಬೇಯ್ತುಂಡು ಕುಂಡ ಬೇಗ ಬೇಯ್ಪುಂಡು. ನಮ್ಮ ಇದ ಚೋಲಿಲದ ಪಕ್ಕ ಬೇಯ್ಪುಂಡು ತುಲೆ ಒಂದು ಬೇಯ್ತುಂಡು. ಇತ್ತೆ ನಮ್ಮ ಕಡೆ ದೀತಿನ ಅರೆಪ್ಪುನು ಪಾಡ್ಗ ಒಂದೇನಿತ್ತೆ ಪಾಡ್ದು ಐತನೆ ಚೂರು ಏನು ಮಿಕ್ಸಿ ಜಾರಿಗೆ ಪಾಡ್ದು ತೊರಲ್ತದ ಕೂಟುವೆ ಐಕೆ ನೀರು ಜಾಸ್ತಿ ಬುಡ್ಚಿ ಪಾಡ್ನ. ಇತ್ತೆ ಒಂದೇನು ಶೋಕು ನಮ್ಮ ಮಿಕ್ಸ್ ಮಲ್ತದ ಕೊದ್ಯರೆ ಮುಚ್ಚಲ ಮುಚ್ಚಿದ ಬುಡೋಡು. ನಿಗುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ ನೆತ್ತೊಟ್ಟಿಗೆ ಏನು ಚಟ್ನಿಲ ಮಲ್ಪನ ತೋಚ್ಪಾವೆ. ಇತ್ತೆ ಒಂದು ಶೋಕು ಕೊದ್ದಿಂಡು ಒಂದು ಸರಿ ಕೊದ್ದಿ ಬೊಕ್ಕ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದು ಒಂದೇನು ಅರಪ್ಪರೆ ಬಿಡೋಡು ಒಂದು ಚಪ್ಪೆ ಆವಡು ಪೂರ ಚಪ್ಪೆ ಆಯಿ ಬೊಕ್ಕ ನಮ್ಮ ಒಂಜೈಕ್ ಐಟಮ್ ಪಾಡುಂಡು ದಾದ ತೂಕ ತುಲೈತೆ ಒಂದು ಬೆಚ್ಚ ಉಂಡು. ಮುಂಚಿ ಪೂರ ಪಾಡ್ದೆ ಅನ್ನ ಖಾರ ಉಪ್ಪು ಪೂರ ಕರೆಕ್ಟ್ ಉಂಡು. ಇತ್ತೆ ಒಂದೇನು ಚಪ್ಪೆ ಆವರೆ ಬುಡ್ಕ ಇತ್ತೆ ಒಂದು ತುಲೆ ಚಪ್ಪೆ ಆಂಡ್ ಇತ್ತೆ ಚಪ್ಪೆ ಹಾಕಿನ ನಮ್ಮ ಎಂಚ ಆತನ ತುಲೆ ಒಂತೆ ಮಂದಲ ಆತಂಡು ಸಾರು. ಇತ್ತೆ ನಮ್ಮ ನೆಕ್ಕ ಕೊಜಪ್ಪು ದೆತ್ತು ನೋಡು ತುಲೆ ಒಂಜಿ ವಾಟಿದಾತು ಗಟ್ಟಿ ಕೊಜಪ್ಪು ದೆತ್ತೊಂದೆ ಒಂದೇ ನಮ್ಮ ಒಂಚೂರು ಬೀಟ್ ಮಲ್ಪೊಡು ಇಂಚ ಇಜನ ತುಲಿಪೊಡು ಐಟ್ ಕೊಜಪ್ಪುಡು ಗಂಟು ಇಪ್ಪರೆ ಬಲ್ಲಿ ಶೋಕ್ ಇಂಚ ಬೀಟ್ ಮಲ್ತಂಡು ಹಾಂಡು. ಇತ್ತೆ ಈ ಕೊಜಪ್ಪುನು ನಮ್ಮ ಅವೇ ಕುಂಡದ ಸಾರಿಗೆ ಪಾಡ್ದು ಮಿಕ್ಸ್ ಮಲ್ತಂಡ ಹಾಂಡು ತುಲೆ ಮಸ್ತ್ ಶೋಕ್ ಆಪುಂಡು. ಬೊಳಂತರಿಕಂತೂ ಪಂತಿನ ಒಂಜಿ ಕಾಂಬಿನೇಷನ್ ಒಂದು ಕುಂಡದ ಕೊಜಪ್ಪು ಪಾಡ್ದಿನ ಸಾರು ಮಸ್ತ್ ಶೋಕ್ ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ಪಲೆ ನೆಕ್ ಒಂಜಿ ನಮ್ಮ ಒಗ್ಗರಣೆ ರೆಡಿ ಮಲ್ಪುಗ ಒಂದು ತಾರದೆಣ್ಣೆ ಪಾಡಿಯೆ ಐಕ್ ಒಂಜಿ ಮಲ್ಲ ಸ್ಪೂನುಡು ಸಾಸಿವೆ ಪಾಡಿಯೆ. ಸಾಸಿವೆ ಚೂರು ಜಾಸ್ತಿ ಪಾಂಡನೆ ಈ ಸಾರು ಮಸ್ತ್ ಶೋಕಾದ ಬರ್ಪುಂಡು. ಸಾಸಿವೆ ಪಟಪಟ ಪನ್ಕಿನ ನಮ್ಮ ಕೆಂಪು ಮುಂಚಿ ಪಾಡೋಡು ಒಂಜಿ ರಡ್ಡು ಕೆಂಪು ಮುಂಚಿಲಿ ಒಂತೆ ಬೇರ್ ಸೊಪ್ಪು ಪಾಡ್ದು ಒಂದು ಫ್ರೈ ಹಾಕಿನ ಫ್ಲೇಮು ಲೋ ದೀತೆ ಗ್ಯಾಸ್ ಚೂರು ಹಿಂಗದ ಪೊಡಿ ಪಾಡ್ಗ ಹಿಂಗದ ಪೊಡಿ ಪಂಡ ಕಮ್ಮೆನ ಸೂಪರ್ ಬರ್ಪುಂಡು ಈ ಸಾರ್ದ ತುಲೆ ನಮ್ಮತ್ತೆ ಒಗ್ಗರಣೆ ರೆಡಿ ಆಂಡ್ ನಮ್ಮ ಐಕ್ ಪಾಡ್ಗ ಆ ಸಾರ್ಗೆ ಒಗ್ಗರಣೆ ಪಾಡ್ದು ರಪ್ಪ ಮುಚ್ಚಳ ಮುಚ್ಚಿದು ದೀದು ಬುಡ್ಕ ಒಂಜಿ 2 ನಿಮಿಷ. ಮತ್ತು ನಮ್ಮ ಕುಂಡದ ಮಜ್ಜಿಗೆ ಹುಳಿ ಕುಂಡದ ಕೊಜಪ್ಪು ಪಾಡ್ದಿನ ಸಾರು ರೆಡಿ ಆಂಡ್ ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನುವೆ ಮಸ್ತ್ ಒಂಜಿ ಕಮ್ಮೆನಂತೂ ಸೂಪರ್ ಬರೋದುಂಡು. ಇತ್ತೆನೆ ಉಣ್ಕ ಬಂದು ಆಪುಂಡು. ಇತ್ತೆ ಒಂದು ಸೈಡಿಗೆ ಎಪ್ಪಡು ನಮ್ಮ ಚಟ್ನಿ ರೆಡಿ ಮಲ್ಪುಗ ಇತ್ತೆ ಒಂಜಿ ಪ್ಯಾನಿಗೆ ಒಂಜಿ ಸ್ಪೂನ್ ದಾತು ಎಣ್ಣೆ ಬಾಡಿಯ ಐಕ್ ನಮ್ಮ ಲುಂಬು ದೀತಿನ ಕುಂಡದ ಚೋಲಿನ ಪಾಡ್ದು ಫ್ರೈ ಮಲ್ಪುಗ ಚೂರು ಒಂದೇನು ಶೋಕು ಫ್ರೈ ಮಲ್ಪುಡು ಅವು ಶೋಕು ಬಾಡೋಡು. ಇದು ತುಲೆ ಒಂದು ಆಲ್ಮೋಸ್ಟ್ ಬಾಡಿ ಬೊಕ್ಕ ನಮ್ಮ ಒಂದು ಅರ್ಧ ಸ್ಪೂನ್ ದಾತು ಜೀರಿಗೆ ಫ್ರೈ ಮಲ್ಪೊಡುವಂತೆ ಬೊಕ್ಕ ಒಂಜಿ ಮಲ್ಲ ಸ್ಪೂನ್ ದಾತು ಕೊತ್ತಂಬರಿ ಒಂದೆಲ್ಲ ಫ್ರೈ ಮಲ್ಪುಗ ಒಂಜಿ 6-7 ಗಾಂಧಾರಿ ಮುಂಚಿ ಅವೆಲ್ಲ ಫ್ರೈ ಮಲ್ತದ ಹಾಕಿನ ಒಂಜಿ 1/4 ಕಪ್ ದಾತು ತಾರೈ ಪಾಡ್ದು ಒಂದೆಲ್ಲ ಚೂರು ಫ್ರೈ ಮಲ್ಪುಗ ಒಂದೇನು ಮಾತ ಶೋಕು ಫ್ರೈ ಮಲ್ತದ ಹಾಕಿನ ನಮ್ಮ ಗ್ಯಾಸ್ ಬಂದ್ ಮಲ್ತದ ಒಂದೇನು ಅರಪ್ಪರೆ ಬಿಡೋಡು. ಮತ್ತು ತುಲ ಆಂಡ್ ಯಾವು ಗ್ಯಾಸ್ ಬಂದ್ ಮಲ್ಪುಗ ಒಂದು ಚೌಲಿ ಹಾಕಿನ ಒಂಜಿ ಮಿಕ್ಸಿ ಜಾರಿಗೆ ಪಾಡ್ದು ಕಡೆ ಹೋಗ ನಮ್ಮ ಚೂರು ನೀರು ಪಾಡ್ದು ಕಡೆ ಹೊಡು ಗಟ್ಟಿ ಕಡೆ ಹೊಡು ಚಟ್ನಿ ಮಲ್ಪುನಾಗ ಇತ್ತೆ ಅನ್ನೊಂದೆಂತುಲೆ ಚೂರು ಜರಿ ಜರಿಯಾದ ಕಡಿದುಕೊಂಡಂತೆ ಐಕೊಂಜಿ ಎಲ್ಲಿಯ ಪೀಸ್ ಪುಳಿ ಪಾಡ್ದು ಕೂಡ ಚೂರು ನೀರು ಪಾಡ್ದು ಕಡಿದು ಪತ್ತರ್ತುಲೆ ಈತ ದಪ್ಪ ಇಪ್ಪೊಡು ಚಟ್ನಿ. ಇತ್ತೆ ನಮ್ಮೊಂದೇನೊಂಜಿ ಬೌಲಿಗೆ ದೆತ್ತಿ ಒನ್ಗ ನೆಕ್ಕೊಂಜಿ ಒಗ್ಗರಣೆಲ ರೆಡಿ ಮಲ್ಪುಗ ಒಗ್ಗರಣೆ ಪಂಡ ಚಟ್ನಿದ ಟೇಸ್ಟ್ ಬುಕ್ಕಲ ಶೋಕ ಅದು ಬರ್ಪುಂಡು ತುಲೆ ನೆಕ್ಕಿತೇನು ಉಪ್ಪು ಪಾಡ್ದಿಜ್ಜಾಂಡ ಚೂರು ಉಪ್ಪುಲ ಪಾಡಿಯೆ
ಬೋಡಾಂಡ ನಮ್ಮ ಕಡೆಯವನಗಲ ಪಾಡೋಲಿ ಉಪ್ಪುನು ಯಾನ್ ಇತ್ತೆ ಪಾಡಿಯೆ ಇತ್ತೆ ಒಗ್ಗರಣೆಗೆ ಯಾನ್ 1 ಸ್ಪೂನ್ ದಾತ್ ಎಣ್ಣೆ ಒಂಜಿ ಚೂರು ಸಾಸಿವೆ ಪಟಪಟ ಪನ್ಕಿನ ಮುಂಚಿ ಪೊಲ್ತುದು ರಡ್ಡ್ ಮುಂಚಿ ಪಾಡ್ಲೆ ತುಂಡು ಬೊಕ್ಕ ಚೂರು ಬೇರ್ ಸೊಪ್ಪು ಪಾಡ್ದು ಒಗ್ಗರಣೆ ರೆಡಿ ಆಂಡ್ ಯಾವು ಇನ್ನೇನು ಚಟ್ನಿಗೆ ಪಾಡ್ಗ ತುಲೆ ನಮ್ಮ ಚಟ್ನಿಲ ರೆಡಿ ಆಂಡ್ ನಿಕ್ಲಿಗೆ ಇಷ್ಟ ಆಂಡಂದು ಎನ್ನುವೆ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಅಂಚನೆ ಕಮೆಂಟ್ ಮಲ್ತದು ಎಂಚಾತನಂದು ಪಲ್ಲೆ ಖಂಡಿತ ಅವರ ಟ್ರೈ ಮಲ್ಪಲೆ ಒಂಜಿ ಕುಂಡಡ್ ಚಟ್ನಿಲ ಅಂಚನೆ ಪುಳಿ ಸಾರ್ಲ ಮಲ್ಪುನ ತೋಜ್ಪಾಯ ನಮ ಇತ್ತೆ ಒಣಸ್ ಮಲ್ಪುಗ ರೆಡ್ ಬಲೆ ತುಲೆ ಇಂಚಿಡ್ ಹಪ್ಪಳ ಉಂಡು ಇಂಚಿಡ್ ಬೊಳಂತೆ ನುಪ್ಪು ಉಂಡು ಚಟ್ನಿ ಪುಳಿ ಸಾರು ಬೋಡಾಂಡ ಉಪ್ಪಡ್ಲ ಚೂರು ಸೈಡ್ಗೆ ದೇತೊನೊಲಿ ತುಲೆ ಒಂಚೂರು ಚಟ್ನಿ ಪಾಡಿಯ ಬೊಕ್ಕ ಒಂಜಿ ಪಪ್ಪಡ ದೀವೊಂಡೆ ಒಂಜಿ ಪಪ್ಪಡ ಅಂಚನೆ ಸಾರು ಪಾಡ್ದು ನಮ ರಡ್ಡ್ ಒಣಸ್ ಮಲ್ತುಂಡ ನನ್ನ ರಡ್ಡ್ ಪಾಡ್ದು ಉನಿಯರೆ ಮನಸ್ಸು ಆಪುಂಡು ಆತ್ ಶೋಕ್ ಆಪುಂಡು ಬೊಳಂತೆ ನುಪ್ಪುಗಂತೂ ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ಒಂದು ಖಂಡಿತ ವರ ಟ್ರೈ ಮಲ್ಪಲೆ ಬೊಕ್ಕ ಎಂಚ ಆತನಂದು ಎಂಕ್ ಕಮೆಂಟ್ ಮಲ್ತ ಪನ್ಲೆ ತೂನಗ ಇತ್ತೆನೆ ಉಂಡುದು ಬುಡ್ಕಂದ ಆಪುಂಡು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ತದು ನಮ್ಮ ಈ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ ನಿಕಲೆ ಮಾತೆರೆಗ್ಲ ಈ ಎನ್ನ ವಿಡಿಯೋ ತುಯ್ನೈಕ್ ಮಸ್ತ್ ಧನ್ಯವಾದ.